ಈ ಪಿಂಕ್ ರೋಸ್ ತಿಗುದೋಡು ಎನ್ನ ಕಂಡನಿ ಪೂರ ಪಿಂಕ್ ರೋಸ್ ನ ಕೊಯ್ದಾತುಂಡು ದಾದ ಮಂಚೂರಿ ಮಂಚೂರಿ ಇಂದು ಪೊಪ್ಪ ಬಂದ ಪನ್ನು ನನ್ನ ನೆನಪುಡು. ಆ ಬೊರ್ಚಿ ಯಾನ್ ಮೂಲು ಬಾಕಿಲ್ದೆ ದೀಪೆ ಬಾಕಿಲ್. ಪುಲ್ಯ ಕಾಂಡದ ಸೊಲ್ಮೆಲು ಬಂದುಲೆ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಮಾತಾ ಚಾ ಪರಿಯರ ದಾದ ತಿಂಡಿ ನಿಕ್ಲೆಗ್ ಎಂಕ್ಲೆಗ್ ಒಂಜಿ ಸ್ಪೆಷಲ್ ನೀರ್ ದೋಸೆ ತಿಂದಿದ್ದಿತ್ತೆ. ಚಾ ಪರ್ ದಾಂಡ ಎಂಕಲ್ನ ನೀರ್ ದೋಸೆ ಅಂತ ಜಾಸ್ತಿ ತಿಂತೆ. ಡ್ರೆಸ್ ಟೈಟ್ ಆಪುಂಡು ಬಾರಿ. ಹಬ್ಬ ಶೋಕಾಂಡ್ ದೋಸೆ ಅಂಚ ಸಮ ಸಮ ಪಂಡ ಎಂಕ್ ಆಪುನತ್ ನಾಲ್ ನಾಲ್ ದೋಸೆ ನಾಲ ಐನದನ್ನ ತಿಂದೆ ನೀರ್ ದೋಸೆ. ಓಕೆ, ಅವು ದಾದ ನೀರ್ ದೋಸೆ ಪಂದ್ ನಿಕುಲು ತೂದು ಬಲೆ. ಯಾನ್ ನಿಕ್ಲೆ ತಿಕ್ಕುವೆ ನನ್ನ ಬಯ್ಯ ಬಿದರ್ ಪೋನಾಗ ಲಾಸ್ಟ್ ಒಂಜಿ ಬಾಯ್ ಪನ್ಪೆ, ಬೊಕ್ಕ ಬಯ್ಯ ತಿಕ್ಕುವೆ. ಇನಿ ಗಾರ್ಡನ್ಡ್ ಮಸ್ತ್ ಪೂ ತಿಕ್ಕುದುಂಡು. ಲೈಟ್ ಪಿಂಕ್, ಡಾರ್ಕ್ ಪಿಂಕ್ ಪೂರ ಮಸ್ತ್ ತಿಕ್ಕುದುಂಡು. ಒರ ರೈತ್ ಪೂ ತಿಕ್ಕುಜಿ, ಮಸ್ತ್ ಪೂ ತಿಕ್ಕುದುಂಡು. ಪುಲ್ಯಕಾಂಡದ ಸೊಲ್ಮೆಲು ಮಾತೆರೆಗ್ಲ. ಇನಿ ಚಾಕುಂಜಿ ಬಾರಿ ಸಂಪುದ ಮಲ್ಪುಗ. ಏ ಬಾಲ ಅವೇ ಆ ಬಳಂತರಿ ಕಡೆಪುನು ಮೈಪುನು ನೀರು ದೋಸೆ, ಅವೇ ನೀರು ದೋಸೆ ದ ಇನಿ ಒಂಜಿ ಪೊಸಾತ್ ನೀರು ದೋಸೆ ಮಲ್ಪುಗ. ಇನಿ ತುರೆತ ನೀರು ದೋಸೆ. ಉಂದು ತುರೆ ಕನ್ನಡಡ್ ಸೋರೆಕಾಯಿ ಪನ್ಪೆರ್, ಇಂಗ್ಲೀಷ್ಡ್ ಬಾಟಲ್ ಗಾರ್ಡ್ ಪನ್ಪೆರ್. ಅಂಚ ಉಂದು ಊರ್ದ ತುರೆ, ಇಲ್ಲಿ ಲೋಕಲ್ ನಮ್ಮ ಕೈತಲ್ಡೆ ಆತಿನ ಆಪುನ ಮಲ್ತಿನಕುಲು ಕೊರ್ಪೆರ್ ಅಂಗಡಿಗ್. ಅಂಚ ಬೊಕ ಬಾರಿ ಸಂಪುಲ. ನಮಕ್ ಬೊಳಂತರಿತ ದೋಸೆ ಹೀಟ್ ಅವು ಐಕ್ ಇಂಚ ತುರೆ ಪಾಡ್ದ್ ದೋಸೆ ಮಂತುಂಡ ತಂಪುಲ ಆಪುಂಡು. ಬೊಕ ಅವೇ ನೀರ್ ದೋಸೆ ತಿನ್ಪುನೆಕ್ ಉಂದೊಂಜಿ ಡಿಫ್ರೆಂಟ್ ಲ ಆಪುಂಡು. ಒಂಜಿ ನೀರ್ ನೀರ್ ದೋಸೆ ಪನ್ನಗೆ ವಾ ಇಲ್ಲ ನೀರ್ ದೋಸೆನ ಎಂಕ್ ಬೊರ್ಚಿ ಪನ್ಪುನಕ್ಲೆಗ್ ಒಂಜಿ ಸ್ಪೆಷಲ್ ಆಪುಂಡು. ಬಾರಿ ಲತ್ತುಲ ಉಂಡು. ಐತ ದಾಲ ಬಿತ್ತು ಪೂರ ದಾಲ ದೆಪ್ಪೊಡು ಒಂದಿಜ್ಜಿ, ಲತ್ತ್ ಲತ್ತ್ ಉಂಡು. ಇತ್ತೆ ಈ ಸೀಸನ್ ತಿಕ್ಕುಂಡು ತುರೆ. ಅಂಚ ತಿಕ್ಕುನಗನೆ ಮನ್ಪೊಡು. ನಿಕುಲ್ಲ ಮನ್ಪುಲೆ. ನಿಕುಲು ಮಲ್ತುದಾರ ಇಜ್ಜ ಎಂಕ್ ಗೊತ್ತುಜ್ಜಿ. ಯಾನ್ ಎನ್ನನೆ ಒಂಜಿ ಪೊಸತ್ ಯಾನೆ ಸುರು ಮಲ್ಪುನು ಎನ್ನೊಂದುಲ್ಲ, ಎಂಕ್ ಗೊತ್ತುಜ್ಜಿ. ಎನ್ನನೆ ಒಂಜಿ ಇಂದು ಆವಿಷ್ಕಾರ ಅಂಚಿನ ಎನ್ನನೆ ಒಂಜಿ ಪೊಸತ್ ಯಾನೆ ಒಂಜಿ ಫೈಂಡ್ ಔಟ್ ಮಲ್ತಿನ ಅಂದ್ ಯಾನ್ ಪನೊಂದುಲ್ಲೆ. ಗೊತ್ತುಜ್ಜಿ ಎಂಕ್ ದಾದ ಅಂದ್. ನಿಕುಲು ಮಲ್ತುದುಂಡ ಕಮೆಂಟ್ ಪನ್ಲೆ ಎಂಕುಲ್ಲ ಮಲ್ತುದ ಪಂದ್. ಬಾರಿ ಸಂಪುಲ ತುರೆ, ಬಾರಿ ಎಡ್ಡೆ. ಬೊಕಲ ಈ ವಿಂಟರ್ ಸೀಸನ್ ಅಂತೆ, ಈ ಸೀಸನೇ ಒಂತೆ ಉಂದುವೆ ದಾದ ಪನ್ಪೆರ್ ಐಕ್ ನಮ್ಮ ಲಿಪ್ಸ್ ಪೂರ ಅಂದ ಆಪುಂಡು, ಕ್ರ್ಯಾಕ್ ಆಪುಂಡು. ಅಂಚೆನೆ ಹೀಲ್ಸ್ ಕ್ರ್ಯಾಕ್ ಆಪುಂಡು. ಪಂಡ ಈ ವೆದರೇ ಅಂತ ಹೀಟ್, ಒಂಥರ ಹೀಟ್ ಅಂದ್ ಕರೆಗಾಳಿಂದ್ ಪನ್ಪ ನಮ್ಮ ತುಳುಟು, ಕರೆಗಾಳಿ ಹೀಟ್ ಇಂದ್. ಐಕ್ ಇಂಚ ಸಂಪುದ ತಿನೊಡು. ಯಾನ್ ಮೂಲು ಈ ಗ್ಲಾಸ್ಡ್ ಒಂಜರೆ ಗ್ಲಾಸ್ ಅರಿ ಪಾಡೊಂದೆ ಬೊಳಂತರಿ ಬೊದ್ದುಲರೆ ಕೋಡೆ ರಾತ್ರೆ. ನೀರು ದೋಸೆಗೆ ಎಂಚ ನಮ ಪಾಡುವ ಅಂಚೆನೆ. ಇತ್ತೆ ಇಂದೆಟೆ ಒಂಜಿ ಗ್ಲಾಸ್ ಯಾನ್ ತುರೆದ ತೊನ್ವೆ ಉಂಡು ಪಂಡ ಅಪಂಡ ಈ ತುರೆತ ಕಾಲುಂದ ಆಂಡ್ ಈತ್ ಮಲ್ಲ ತುರೆತ. ಇಂದೆಕ್ ಬೇತೆಲ ಒಂತೆ ಪಾಡೊಡು. ಒಂಜಿ ರಡ್ಡ್ ಸ್ಪೂನ್ ಯಾವು ಆತ್ ತಾರಾಯಿ. ಬೊಕ ಜಿಂಜ ಪಾಡ್ದೊಲಿ. ಜಿಂಜ ಪಾಡ್ಂಡ ನೀರ್ ದೋಸೆ ಪೋದು ಬೊಕ ಬೇತೆ ಒವ್ವು ಆವು. ಐಕ್ ರಡ್ಡ್ ಸ್ಪೂನ್ ದ ತಾರಾಯಿ ಯಾವು. ಬೊಕ ತಾರಾಯಿ ಸಣ್ಣ ಆಪುಲ್ಲ ಲೇಟ್. ಅವು ನೀರ್ ದೋಸೆಡ್ ಅವು ನೀರ್ ಆಪುಜಿ, ಅಪಗ ದಪ್ಪ ದಪ್ಪ ಮೈಪೊಡು ಆಪುಂಡು. ಬೊಕ ಒಂಜಿ ಸ್ಪೂನ್ ಜೀರಿಗೆ, ಒಂಜಿ ಸ್ಪೂನ್ ಯಾವು, ಒಂಜಿ ಸ್ಪೂನ್ ಜೀರಿಗೆ. ಇತ್ತೆ ಮಾತ ಗ್ರೈಂಡ್ ಮಲ್ಪು. ಗ್ರೈಂಡ್ ಮನ್ಪುನಗ ಮಿಕ್ಸಿ ಬೆಚ್ಚ ಎರ್ರೆ ಬಲ್ಲಿ, ಸುರುಕ್ಕೆ ಬರೋದಿಲ್ಲ. ಮಿಕ್ಸಿ ಬೆಚ್ಚೇರೆ ಬಲ್ಲಿ ಮಿಕ್ಸಿ ಬೆಚ್ಚೇರಂಡ ತುರೆ ಬೇಯ್ತಿಲಕ ಆಪುಂಡು ಅಪಗ ನಮಕ್ ನೀರು ದೋಸೆ ಆಪುಜವು ನೀರು ಆಪುಜಿ ಸುರುಕು ಒಂಜಿ ರಡ್ಡ್ ಸುತ್ತು ತುರೆನಿಂದ ಮಲ್ತೊನ್ವೆ ಮಿಕ್ಸ್ ಮಲ್ತೊನ್ವೆ ತುರೆನ್ ಮಿಕ್ಸ್ ಮಲ್ ಸಾರಿ ಗ್ರೈಂಡ್ ಮಲ್ತೊನ್ವೆ ಒಂಜಿ ರಡ್ಡ್ ಸುತ್ತು ಒಂತೆ ಸಣ್ಣ ಐನೇಟ ಬೊಳಂತರಿ ತೊಟ್ಟಿಗೆ ನೈಸ್ ಸಣ್ಣ ಆಯ್ಜಿಂಡ ಮಿನಿ ಬೊಕ ನಮಕ್ ತರಿ ತರಿ ತಿಕ್ಕು ಐಕ್ ಸುರು ತುರೆನ್ ಒಂಚೂರು ಗ್ರೈಂಡ್ ಮಲ್ತೊನ್ವೆ ಮಿಕ್ಸಿನ ಫಾಸ್ಟ್ ದೀದ್ ರಪ್ಪ ಕಡೆದೆಪ್ಪೊಡು ಬೆಚ್ಚ ಎರ್ರೆ ಬಲ್ಲಿ ಇತ್ತೆ ಯಾವು ಒಂತೆ ತುಂಡು ತುಂಡು ಆತುಂಡು ಇತ್ತೆ ನನ ಪೂರ ಪಾಡ್ದು ಕಡೆಕ ಬೋಡಾಣೊಂಜಿ ಕಾಯಿ ಮುಂಚಿ ಪಾಡೊನೊಲಿ ಯಾನ್ ಸಂಪುಂದು ಮಲ್ಪುನಗ ಕೂಡ ಹಿಡೆ ಇಡೆಟ್ ಖಾರ ಹೊರ ದಾಯ ಪಂದ್ ಕಾಯಿ ಮುಂಚಿ ಪಾಡುಜಿ ಒಂಜಿ ಕಾಯಿ ಮುಂಚಿ ಜಾಸ್ತಿ ಅತ್ತ್ ಇಂಕ್ ಒರಾನೆ ಕಡೆಯರ ಆಪುಜಿ ಒರಾನೆ ಕಡೆಂಡ ಮಸ್ತ್ ಪಾಡ್ದು ಕಡೆಂಡ ಮಿಕ್ಸಿ ಬೆಚ್ಚ ಇರುಂಡು ಐಕ್ ಚೂರು ಚೂರೆ ಪಾಡ್ದು ರಪ್ಪ ಕಡೆ ದೆಪ್ಪೊಡು ಇತ್ತೆ ಒಂಜಿ ರೌಂಡ್ ಕಡೆದಾಂಡ್ ಮಿಕ್ಸಿ ಚೂರ್ಲ ಬೆಚ್ಚ ಆತುಜಿ ಫಾಸ್ಟ್ ದೀದ್ ರಪ್ಪ ಕಡೆದಿತ್ತೆ ರಡ್ಡೆ ಸುತ್ತದಲ ಕಡೆದಾಂಡ್ ಇತ್ತೆ ನನ ನೀರು ಒರನ್ನೆ ನೀರು ಮೈತ ನುಡ್ಚಿ ಪನ್ಪೆ ನೀರು ಎಂಚ ಪಂದ್ ಸುರುಕೊಂತೆ ಮಿಕ್ಸಿ ದೆಕ್ಕಿನ ನೀರುನೆ ಮೈತೊಂದು ಬೊಕ್ಕ ದಪ್ಪ ಗೊತ್ತಾಪಿನಿ ಇಂದೆಟ್ ಯಾನ್ ಐಕೆ ತಾರಾಯಿ ಜಾಸ್ತಿ ಬೊಡ್ಚಿ ಬನ್ನಿ ತಾರಾಯಿ ಸರಿ ಸಣ್ಣ ಆಪುಜಿ ನಮ್ಮ ನೀರು ದೋಸೆದೊಟ್ಟಿಗೆ ಅರಿತೊಟ್ಟಿಗೆ ಉಂದೊಂಥರ ತರಿ ತರಿ ತೋಜುನ ತಾರಾಯಿದ ಅರಿ ಸಣ್ಣ ಆತುಂಡು ಇಂಚ ದಮ್ ಬಂದದ ದಪ್ಪ ತೂಪುನ ಇಂಚ ಪಿರಾವುಡು ಇಂತ ನಂದೆನ್ನಲ್ಲ ತೆಲ್ಪ್ ಮಲ್ಪೊಲಿ ದಪ್ಪ ಉಂಡು ಇತ್ತಂದೆಕ್ ಉಪ್ಪು ಪಾಡ್ನ ರುಚಿ ತೂದು ಏತ್ ಬೋಡು ಆತ್ ಯಾನ್ ಈತೆಕ್ ನೀರು ದೋಸೆಗ್ ಒಂತೆ ಉಪ್ಪು ಕಮ್ಮಿಯೇ ಇಂದೆಕ್ ಒಂಜಿ ಸ್ಪೂನ್ ದಾತ್ ಉಪ್ಪು ಪಾಡುವೆ. ಯಾನ್ ಮೂಲು ಕುಡ ಒಂತೆ ನೀರು ಮೈತೊಂಡೆ ತೆಲುಪೆ ಮಂತೆ ಇಂಚ ನೀರು ದೋಸೆದ ಲೆಕ್ಕನೆ ತೆಲುಪು ಮಂತೆ ಇಂಚ ಇದುಲೆ ದಾಲೆಜ್ಜಿ ಇಂಚ ಒಂತೆ ಪತ್ತ್ ಪೊರ್ತು ಪತ್ತುದಾನಗ ಪೂರ ಜತ್ತ್ ಪೋಪುಂಡು ದಾಲೆಜ್ಜಿ ಉಂದು ಈತ್ ತೆಲ್ಪುಂಡು ಅರ್ಥ. ನಾನ್ ಸ್ಟಿಕ್ಡ್ ಮಾತ್ರ ಅತ್ತ್ ಗರ್ಭದ ಕಾವಲಿಡ್ಲ ಮೈಪೊಲಿ. ಒಂಚೂರು ಎಣ್ಣೆ ಸ್ಪ್ರಿಂಕಲ್ ಮಲ್ಪುಗ. ಕಾಯಿನಾಗ ಬಾರಿ ಎಡ್ಡೆ ಕಮ್ಮೆಣ ಬರೊಂದುಂಡು ಬಾರಿ ಲಾಯ್ಕಡ್ ಆ ಜೀರಿಗೆ ಬೊಕ ತುರೆ. ಇಂಕ್ ಬಂಜಿಡ್ ಪುರಿ ಬುಲ್ತೊಂದುಂಡು ಕಮ್ಮೆಣ ಬನ್ನಗನೆ. ಯಾನ್ ಇಂಚೆನೆ ಅಧಿಕ ಪಸಂಗ ಮಲ್ತೊಂದು ಮುರಣಂಜಿ ದೋಸೆ ಮಲ್ತದ ಅಧಿಕ ಪಸಂಗ ದೋಸೆ ಅಂದ್ ನಿಕುಲು ತೂತಾರು. ಅಂಚೆನೆ ಇಂದುಲೊಂಜಿ ದೋಸೆ ಇಂದೆಕ್ ಅಧಿಕ ಪಸಂಗ ದೋಸೆ ಅತ್ತು ಇಂದೆಕ್ ತುರೆತ ನೀರು ದೋಸೆ. ಅವು ದಾಯ ಪಂಡ ಅವು ಅರಿ ಪೂರ ಗ್ರೈಂಡ್ ಪೂರ ದಾಲ ಮಂತಿದ್ದೀರ ಅಪರಪ್ಪ ಒಂಜಿ ಅರಿತ ಪೊಡಿ ಕಲತ್ತದು ಪೂರ ಮಂತಿನ ಇಕ್ ಅಧಿಕ ಪಸಂಗ ದೋಸೆ. ಇಂದು ಅಧಿಕ ಪಸಂಗ ದೋಸೆ ಇಂದು ತುರೆತ ದೋಸೆ. ತೆಲುಪುಡು ಬೆಚ್ಚುಂಡು ಬೊಕ್ಕ ತೋಜ್ಪಾವೆ. ತುರೆತ ನೀರು ದೋಸೆಲ ಚಟ್ನಿಲ ರೆಡಿ ಆಂಡ್. ಇತ್ತೆ ಇಂದೆನ್ ಸರ್ವ್ ಮಂತ್ ತೋಜಾವೆ. ದೋಸೆ ತೂಲೆ ಕಂಚ ಕಣ್ಣು ಕಣ್ಣಾದ್ ಏತ್ ತೆಲ್ಪುಂಡು. ಈ ಮೇಟ್ ಬತ್ತಂಡ ಆ ಮೇಟ್ ತೋಜುಂಡು ನಮ್ಮ ನೀರು ದೋಸೆಲ ಕಾನೆ ತೆಲ್ಪುಡು ದೆಪ್ಪೆರೆ ಆಪುಜಿ ಆತ್ ತೆಲ್ಪುಂಡು. ತುಲೆ ನೀರು ದೋಸೆಲ ಚಟ್ನಿಲ ತುಯ್ಯೇರ್ನ ಏತ್ ಲಾಯ್ಕ್ ತೋಜುಂಡು ಬಾಯ್ಡ್ ನೀರು ಬರ್ಪುಜ ಏರೆಗ್ ಬಾಯ್ಡ್ ನೀರು ಬತ್ತಿಜಿ ಕಮೆಂಟ್ ಮನ್ಪುಲೆ. ಚಿನ್ನ ಓ ಚಿನ್ನ ಹಾ ಇಂದಾಕೊನ ಆಂಡ್. ಓಕೆ ಯಾನ್ ರೆಡಿ ಆದಾಂಡ್. ಪಿಂಕ್ ಡ್ರೆಸ್ ಗುಂಜಿ ಪಿಂಕ್ ರೋಸ್ ತಿಗುದೋಡು ಎನ್ನ ಕಂಡನಿ ಪೂರ ಪಿಂಕ್ ರೋಸ್ನ ಕೊಯ್ದಾತುಂಡು ದೇವೆರೆ ದೀದಾತುಂಡು. ಸೊ ಓಕೆ ಮಲ್ಲೇಜಿ ದೇವೆರೆಗ್ ದೀತೀನಿ ಏನ್ ಪಿದಾಡ್ದಾಂಡ್. ಓಕೆ ನನ್ನ ಬೊಕ್ಕ ಕಂಟಿನ್ಯೂ ಮಲ್ಪೆ ವ್ಲಾಗನ್ ಆತ್ನೇಟ ನಿಕುಲು ನೀರು ದೋಸೆ ತೂಲೆ ಅತ್ ಬಾ. ಹಾಯ್ ಇಂಬೇರು ಕೊರಗಜ್ಜನ ಕಟ್ಟೆ ಪೋತೇರು ಅಂಚ ಅಟಿಲ್ ನುಪ್ಪು ಮಾತ್ರ ಆತನ್ ಕಜಿಪ ಆತುಜಿ ಅಂಚ ಆರೆನ್ ವೇಟಿಂಗ್ ಗಂಟೆ ಏಲಾಂಡ್ ಬರ್ತಿ ವೇಟಿಂಗ್ ದಾಯ ಪಂಡ ಆರು ಚಿರಿ ಪಿರಿ ಕಿರಿ ಕಿರಿ ದಾದಾಣ ಮಂತೊಂದಿತ್ತು ನಾನು ಹೆಂಗೆ ಅಟಿಲ್ ಅಟಿಲ್ದ ಕೋನೆಟ್ ಬೇಲೆಲ ಆರು ಇಜ್ಜು ನಾನು ಅಟಿಲ್ದ ಕೊನೆ ಪೋಯರ್ಲ ಬೇರೆ ಮಲ್ಪೆರ್ಲ ಮನಸ್ಲ ಬರ್ಪುಜಿ ಅಂಚಾರ ಏನು ಕಾಪುನಿ ಇತ್ತ ನನ್ನ ಬತ್ತದ ಬೊಬ್ಬಾಡ್ರೆ ನನ್ನ ಕಾತಿಂದ ನಿಗ್ಲೆ ಮಲ್ಪೆರೆ ವಲ್ಲಿತ್ತು ನಾ ಬಂದು ಆರು ಅಡೆ ಕಟ್ಟೆ ಪೋಯೆರಡ ನೀ ಶುಕ್ರವಾರ ಮಸ್ತ್ ಜನ ಲೊಪ್ಪೇರು ಅವಳು ಒಂತೆ ಪೊರ್ತು ಕುಲ್ಲುವೆರು ಗಂಧ ಕೊರೊಂದು ಚಕ್ಕುಲಿ ಕೊರೊಂದು ಅಂಚ ಪನ್ರೆ ಆಪು ಜೇಪ ಬರ್ಪೇರು ನನಲಾರೆನ್ ಕಾತುಂಡ ಈ ಒನಸ್ ಮನ್ಪುನಿ ಏಪನ ಯಾನಿತ್ತೆ ಪೋಪೆ ಮೂರ್ದು ಪುರಾಣ್ಲ ದೀಪೆ ಮನ್ಪುನಿ ಆನೆ ಆಂಡಲ್ಲ ಒಂಜಿ ಅಡ್ವೈಸ್ ಕೊರೊರ ಬೋಡಾಪುಂಡಾರ ಅಡ್ವೈಸ್ ಕೊರ್ರೆ ಕನ್ಫ್ಯೂಷನ್ ಉಂಡು ಎಂಕಿತೆ ತುರೆ ಉಂಡು ಕಾಂಡೆ ದೋಸೆ ಮಂತಿತ್ತೆ ತುರೆ ಐತ ಮೂರು ದೀತಿನ ತುರೆ ಉಂಡು ಅಂಚೆನೆ ಕೋಡೆ ಮುರಾಣಿಗಂದೇರು ಗೋಬಿ ಅವುಲ ಉಂಡು ನಾನು ಅವು ತೀಂಡ ಅವು ಹಾಳಾಪುಂಡು ಬೊಕ ನನ್ನ ಪಕ್ಕದಲ್ಲ ವೆಜ್ ಮಾಡಿದ್ರೆ ಪೋಪುಜಿ ಮೀನು ಪನ್ನೊಂದು ಮೀನು ಅವು ಇಂದು ಪನ್ನೊಂದು ಅಂಚ ಗೋಬಿ ಉಂಡು ತುರೆ ಉಂಡು ಬೊಕ್ಕದಾದ ಬೊಕ್ಕದಾದನ ಉಂಡು ಕ್ಯಾಪ್ಸಿಕಮ್ ಅದ ಅದನ ಉಂಡು ಆ ಬೊಕ್ಕೊಂಜಿ ಮಲ್ಲ ರೌಂಡ್ ಕ್ಯಾಪ್ಸಿಕಮ್ ಅತ್ತ ಉದ್ದದ ಉಂಡು ಅಂಚಿತ ಒವು ಮನ್ಪೊಡು ಅಂದ್ರೆ ಆಪುಜಿ ಸಾರು ಮಂತ್ ಗೋಬಿ ಫ್ರೈ ಮನ್ಪೊಡ ಅತ್ ಖಾಲಿ ತುರೆ ಉಪ್ಪು ಕರಿ ಯಾವದಾದ ಮನ್ಪೊಡು ನಂಗೆ ಗೊತ್ತಾಪುಜಿ ಐಕ್ ಅರೆಂಗ್ ಕಾಪು ನಾನು ಬೊಕ ಸಜೆಸ್ಟ್ ಮಲ್ಪೆರೆ ಅರಡ ಕೇನ್ಗ ದಾದ ಒಂದು ಅರೆಗ್ ಒವು ಮಲ್ತನ ಒವುಲ ಆಪುಂಡು ಒವು ಬೇಯ್ಪದು ಪಾಡ್ನಲ ಆರ್ ತಿನ್ಪೇರು ಇಂಬೆಗೆ ಆಯುಷುಗೆ ಚುನ್ನಾಗೆ ಒವುಲ ಆಪುಜಿ ಆಯೆ ಆಯ ಕಡೆ ಪಂತೆ ಬೊಪ್ಪ ಗೋಬಿ ಮಂಚೂರಿ ಮನ್ಪುಲ ಈಗ ಮೊನ್ನೆ ಮಂಚೂರಿ ಸುಮಾರು ಸರಿ ಮಂತು ನಿನ್ನೆ ಬೇತದಾಲ ಮಲ್ಪುಗ ಅಂದ್ ಪಂತೆ ಐಕ್ ಐಟ್ ಕೆಲವು ಇಂಡಿಯನ್ ಟೈಪು ಚೈನೀಸ್ ಟೈಪು ಉಂಡು ಅವು ಆರ್ ಪನ್ಪೆರ್ ಎಂಕ್ ಅವು ಮಲ್ಕೊಡು ಐಕ್ ಚುನ್ನ ಪೊಪ್ಪನ್ನಾಗ ಪನ ಅವ ಅವ ಎಂಚಿನ ಗೋಬಿ ಅವ ತುರೆ ಅವ ದಾದ ಮಲ್ಪುನ್ ಗೋಬಿ ಮಂಚೂರಿ ಬೊರ್ಚಿ ಚುನ್ನ ಏಪಲ ದಾದ ಮಂಚೂರಿ ಮಂಚೂರಿ ಇಂದು ಪೊಪ್ಪವನ್ನ ಪನ ನನ್ ನೆನಪುಡು ಆ ಬೊರ್ಚಿ ಯಾನ್ ಮೂಲು ಬಾಕಿಲ್ದೆ ದೀಪೆ ಬಾಕಿಲ್ದೆ ತೀಂಡ ನೆರ್ಪೇರು ಕತ್ತಲದ ಕೊಡ್ತಾನ ಅವಳು ಎಂಗುಲು ಎಂಕೂಲು ಎಪ್ಪುನ ಬಾಕಿಲ್ದೆ ಎತ್ತುಂಡ ಬೊಕ ಸುಮಾರು ನೆರಡೆ ಉಂಡು ಬನ್ನಗನೆ ನಿಕ್ಲೆ ದಾನೆಯ ಈ ಕತ್ತಲೆಗೆ ಬಾಕಿಲ್ದೆ ತೀತಾರತ ನಿಕ್ಲೆ ಒಂಚೂರ್ಲ ಜವಾಬ್ದಾರಿ ಇಜ್ಜಿ ಬೊಕ್ಕಲ ಕೆಲವು ಉಂಡು ನೆನಪಾಪುಜಿ ಹಾ ಅರ್ಥ ಪಾಡು ಮುತ್ತದೆತ್ತೇನೆ ಜಾಲದ ಲೈಟ್ ಆನ್ ಮಲ್ಪು ಗೇಟದ ಲೈಟ್ ಆನ್ ಮಲ್ಪು ಗೇಟದ ಲೈಟ್ ಪಾಡು ಎಲ್ಲ ಬಾಕಿಲು ನಾಳೆ ಕೇಬಲ್ ಇಜ್ಜಾ ಗೋಬಿ ಮಂಚೂರಿಯಾ ಪೆಪ್ಪರ್ ಎಂಚಿನ ಪೆಪ್ಪರ್. ಈ ಚಿಕನ್ ಪೆಪ್ಪರ್ ತಿನ್ಪುಜಾನ?